ಪಾಪ ದುಂಬುದ ಕಾಲದ ಕೆಲವೊಂಜಿಂದೆ ಕಲ್ಲರ್ ಆಗ್ತದೆ. ಗೈಸ್ತುಲೆ ಪಾಡ್ದಾಂಡ Don't forget Hi, to hello guys. subscribe. Good morning, Matadegla. Welcome back to Harshi's Halli vlog YouTube channel. Guys, in Thursday morning, 7:10 ತೋಜೋಡು ಯಾನ್ ಬೇಗ ಲಕ್ಕ ಬರೋಡು ಒಂದಿತ್ತೆ 7 ಗಂಟೆ ದಾದ ಪಂಡ ಅಂತ ದೂರ ಪೋಂದುಲ್ಲ ಪಂಡ ಇಂಕ ಮದ್ರಂಗಿ ತಪ್ಪು ಓಡಿತ್ತು ನಂಚ ಮದ್ರಂಗಿ ತಪ್ಪುಕೊನಾರು ಪೋಂದುಲ್ಲ ಯಾನ್ ಬೇಗ 6 ಗಂಟೆ ಇಲ್ಲ ಅಲ್ರಮ್ ದಿದ್ದಿತ್ತೆ ಲಕ್ಕನಂಗೆ ತನ್ನ 6 ನಲ್ಪಾಂಡು ಲೇಟ್ ಆಂಡ್ ಇತ್ತ 7:10 ಅಂಚಿತ ಪೋಂದಿಲ್ಲ ಮದ್ರಂಗಿ ತಪ್ಪು ಮದ್ರಂಗಿ ತರಕ್ಕೆ ಪಾಡ್ರೆ ತರಕ್ಕೆ ಪಾಡ್ನ ಆಯ್ತಾ ಬೆನಿಫಿಟ್ ದಾದ ಅಂದ್ ಎಲ್ಲ ಪನ್ಪೆನಿಕ್ಲಿ ತರಕ್ಕೆ ಪಾಡ್ನಂಗನೆ ಪನ್ಪೆ ಪೂಯಿ ಬಲೆ ಕೊಯ್ಕ ಗೊತ್ತದು ಚೂರು ದೂರ ನೆಟ್ಟೆ ನಾಯಿಲು ಅವೇ ಹೆಂಗೆ ಪೋಡಿ ಅಪ್ಪನ ಬೊಲ್ಪತೆ ನಾಯಿ ಕಟ್ಟಿ ತಿಪ್ಪುಚೇರು ಒಯ್ಕ್ಲ ಒಂಜಿ ಬಡು ಪೆಜ್ಜು ಅನ್ಕ ದೇ ಒಂಜಿ ಬಡು ತಿಕ್ಕಲು ಹೊಡಿಯ ಮಾಡಿ ಬತ್ತಂದು ಆಲ್ರೆಡಿ ನಾಯಿಲು ಉಂಟು ಅಂತೀರಿ ತೋಜಾನಿಕ್ಲಿಗೆ ಅಲ್ಲೇ ಆಲ್ರೆಡಿ ಅರ್ಧ ಮುಟ್ಟ ಬತ್ತ ನಾನು ಬಡು ಇತ್ತು ಮತ್ತೆ ಸ್ಟ್ರಾಂಗ್ದ ಇಂಚು ಬೀಜ ಪೋಯ ಹಿಂಗೆ ಸಾಧ್ಯ ಗೊತ್ತಾಂಡು ನೆಟೇನೆ ಪೋಡಿಗೆ ಅವು ತಿರ್ತಪೋದು ಅವಳೊಂದು ಜಿಲ್ಲೆ ತೋಜೊಂದುಂಡತೆ ಅವೇಗೆ ಇದು ಬೀರ ಫೋನಾಗೆ ಅಂಚೆ ಹೋಗ್ನದು ಅಲ್ಪೊಂಜಿ ಅಡ್ಡನ ಇಲ್ಲ ನಾನು ಕಡೆ ತೋಜಾಯ್ತಿಲ್ಲ ಅಲ್ಪ ಬುಕ್ಕದ ಅಂಡಲ್ಲ ಅಲ್ಪ ಮುಲ್ಪಿಜ್ಜನ ಮೊಕ್ಕನಿಲ್ಲ ಸ್ವಾತಿನಕ್ನಿಲ್ಲ ಅಡಿಚ ಕಟ್ಟದಿತ್ತೀರಿ ಅವಳು ನನಗೆ ಗೊತ್ತಜ್ಜಿ ಎಂಚ ಅಂತ ಪಾಪ ದುಂಬುದ ಕಾಲದ ಒಂಜಿ ಕೆರೆ ಉಂಡು ಒಲ್ಪಡ್ದು ಮಿತ್ತಾರ ನಮ್ಗೆ ಗೊತ್ತಿನ ಟೈಮ್ ವಸಂತಮ್ಮ ಹೆಂಗೆ ಮದ್ರಂಗಿ ತಪ್ಪು ಓಡಿತ್ತೇನೆ ಮದ್ರಂಗಿ ತಪ್ಪು ಸ್ವಲ್ಪ ಓ ಹಾಂ ತಿರ್ತದ ಕೊಯ್ಪೆ ಗಸ್ತಲ್ಲಿಂದ ಮದರಂಗಿ ತಪ್ಪುದ ಮರ ಕರೆಕ್ಟ್ ತೋಜುಂಟು ಹಾಂ ಆರುಳ್ಳೇರು ಇಲ್ಲದು ಯಾವ చాంద్ ఇర్నందా దాది తిండి ಈತಾಂಡು ಇಜ್ಜಿ ಪೂರ ಕೊಯ್ದು ಖಾಲಿ ಹಾಕಿಂಡೆ ಗೆಲ್ಲಡು ಪೂರ ಖಾಲಿ ಮಿತ್ತಣ್ಣ ಉಂಡು ಅಲ್ಪ ಕರ ನೆನೆಟ್ಟು ಒಂಜಿ ಸೈಡ್ ಉಂಡು ಗೈಸ್ ಬಚ್ಚಿನ ಸಾಧಾರಣ ಕೊಯ್ಯೆ ಸಾಧಾರಣ ಪಣ್ಣಂದೆ ಇತ್ತು ನೆಟ್ಟಿಗೆಲ್ಲ ಒಂಜಿರು ಬಾಮಜ್ಜಿ ಬೇದನು ಬಚ್ಚಿಂದು ಯಾವ ನಂಚಿದ ಗಲ್ಲಿನ ಬಗ್ಗೈನಿಂದೆ ಅವು ಇಪ್ಪುರ ನೀತಿಲ್ಲ ನಾನು ಐಟು ಸಾಧಾರಣ ಸಮಯ ಇಜ್ಜಿ ಅಂಚಿದಾಗೆಲ್ಲಡು ಉಂಡು ಕರ್ತನ ವೇಸ್ಟ್ ಅದೇ ನೆಕ್ಸ್ಟಿಗೆ ಅಪ್ಪಚ್ಚಿ ನಾನು ಬಿದರ್ನು ಗಂಟೆ 7:37 ಆವತ್ತು ಅಕ್ಲೆಡೋರ ಪಂದು ಬರ್ಕ
ಯಾನ್ ಬರ್ಪೇವೆ ಬರ್ಪೆ ನನ್ನ ಪೋಡತ್ತೆ ಬಚ್ಚನ್ ನಟಂಜಿ ರಡ್ಡು ನಾಯಿಲು ಲವ್ವಿ ಹಿಂಗೆ ಕೂಡಿಗೆ ಬಂದೆ ಬೆತ್ತ ಬತ್ತಂದೆ ಇದು ಗಂಟೆ ಬರ್ತಿ 7:45 ಯಾನ್ ಎಣ್ಣೆ ಒಂದಿತ್ತೆ ಅಂದೇನು ಇಂಚನದಿದ್ದು ಎಲ್ಲ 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 ಬಲ್ಪು ಕಟ್ಟದಿದ್ದು ಎಲ್ಲ ಬೈಯಗೆ ಪಾಡ್ಗ ಒಂದು ಅಂಡ್ ಇತ್ತನ್ನಿಸ್ಕೊಂಡು ಇನ್ನಿಯೇ ಕಡದಿದ್ದು ಇನ್ನಿ ಬೈಯಾಗೆ ಪಾಡಲ್ಲ ತಗೊಂಡು ದಾದ ಮನ್ಪು ನಂಗೆ ಗೊತ್ತಿಜಿ 7:45 ಕಾಲು ಗಂಟೆಡು ನೋಡು ತೂಕ ಇನ್ನೇ ಪಾಡ್ಗ ಅಂದ ಹಾಕೊಂಡ್ರು ಇನ್ನೇ ಬಯ್ಯ ಪಾಡು ಬಯ್ಯ ಒಂಜಿ ಅಟ್ಲೀಸ್ಟ್ 2-3 ಗಂಟೆ ಅಂಡ್ಲ ಮಂಡಿರ್ದಿಯೋಡು ತೂಕ ಬಯ್ಯಟ್ಟು ಪಾಡ್ಗ. ಹಾಯ್ ಹಲೋ ಗೈಸ್, ಇನ್ನೇ ಸಂಡೇ ಪಂಡ ಮುರಣಿದನೆ ಕಂಟಿನ್ಯೂ ವ್ಲಾಗ್. ಮುರಣಿ ನಾನು ಗುರುವಾರ ಮದ್ರೆಗೆ ತಪ್ಪು ಕೊಯ್ಯರ ಪೋದಿದ್ದೆ ಅವೇ ಕಂಟಿನ್ಯೂ ವ್ಲಾಗ್. ಇರ್ಬೇಕು ಯಾರು ಮದ್ರೆಗೆ ತಪ್ಪು ಕಡೆನೇ ನೆಜ್ಜಿ ಪಂಡ ಪುರ್ಸುತ್ತಾಯಿಜಿ ಬೊಲ್ಪು ಕಡೆದಿದ್ದು ಬಯ್ಯ ಪಾಡ್ಡೆ ಆ್ಯಕ್ಚುಲಿ ಅಂಚಂಡ ಎಡ್ಡೆ ಪಂಡ ಆತ ಟೈಮ್ ದೀಂಡ ಎಡ್ಡೆ ಇನ್ನು ಅಟ್ಲೀಸ್ಟ್ 2 ಗಂಟೆ ಅನ್ನೋದು ದೀವ್ರಿ ಕಡೆದು ಅಂಚ ಕೋಡೆ ಬಯ್ಯಡ್ರೆ ರಾತ್ರಿ ಕಡೆದಿದ್ದು ಇನ್ನು ಪಾಡೊಂದು ಇತ್ತು ಬೊಲ್ಪಿಗೂ ಕೋಡೆ ಹೆಂಗೆ ಕರೆಂಟ್ ಇಜ್ಜಿ ಕೋಡೆ ಪುತ್ತಿನ ಕರೆಂಟ್ ನನ್ನೆಲ್ಲ ಬೈಜ್ಜಿ ಅದೊಂದು ಗೊತ್ತಿಜ್ಜಿ ಅಂಚ ಅಂತ ಒಂದು 5 ನಿಮಿಷ ತಿಂದ ಅನ್ನಟ್ಟ ಕಾಪುನ ಇಜ್ಜಿಂಡ ಕಡೆ ಹೊಡತ್ತೆ ಕಲ್ಲಡಿ ಕಡೆ ಹೊಡತ್ತೆ ತುಕ್ಕ ಹೊಸ ಎಕ್ಸ್ಪೀರಿಯನ್ಸ್ ಐತೆ ಅಂಚ ಕಡೆ ಕಾಂದು ಮತ್ತೆ ಫಸ್ಟ್ ಕಲ್ಲಡಿ ಕಡೆ ಹೊಡು ಅದು ಒಂಜಿ 11 ಗಂಟೆನ ಪಾಡ್ದು ಬುಕ್ಕ ದಿಪ್ಪುಡು ಬಲೆ ಕಡೆಕ ತಿಂದಾತಜಿ ಕಡೆದಾಯಿ ಬುಕ್ಕ ತಿನ್ನೋಡಾತೆ ಅದೇ ನಡುದೀತೆ ಅದೇ ಚೂರು ಹಾಳಾತನ ತಪ್ಪು ಕೆಲವೊಂಜಿಂದೆ ಕಲ್ಲರ್ ಆತನು ನಾನು ಚೂರು ಲುಂಬುದು ಇದು ಕಡಿಯೋಡು ಇದೇ ಇಂಚಾತನೈತೆ ಶೋಕ್ ಮತ್ತು ವಾಶ್ ಮಾಡ್ಬಿಡು నేను ಯೂಸ್ ಮಾಡ್ಪುಜೈತೆ ಮಸ್ತ್ ಏಪುಗೊರ ಚಟ್ನಿ ಕಡೆ ಮಾತ್ರ ಯೂಸ್ ಮಾಡ್ಪುನ ಕಲ್ಲು ಯೂಸ್ ಆಪುಜಿತ್ತೆ ಅಂಚೆ నేను ಶೋಕ್ ಮತ್ತು ದೆಕ್ಕೊಡಿದ್ದೆ. ದೆಕ್ಕದಾಂಡು ಶೋಕಾಂಡು ಇದು ಶೋಕ್ ಇಂಚ ವಾಶ್ ಮಾಡ್ತು ಕಡಿಪೆ ಕಲ್ಲಡು ದೆಕ್ಕದ ಪ್ರಾಂಡು ಮಸ್ತ್ ಇತ್ತು ನೈಟ್ ಕೂರೆ ಪರ ಅದು ಹಾಕೊಂಡು ಅವು ಮಸ್ತ್ ಯೂಸೇ ಮನ್ಪುಜೈತೆ ಇನ್ನು ಗ್ರೈಂಡರ್ ಇಜ್ಜಿನ ಮಿಕ್ಸ್ ಕಡೆಯರ ಪಾಡ್ಯ ಬೊಕ್ಕ ಕೈ ಪೂರ ಮಸ್ತ್ ಕೆಂಪಾಪುಂಡು ಐಕೋಸ್ಕರ ಕವರನ್ನೆಲ್ಲ ಪಾಡುಡಿ ಅವರ ಕಲ್ಲರ್ ಅಂಡ ಬೊಕ್ಕ ಪೋಪುನ ನಿಜ ಒಂಜಿ ಲಡ್ಡು ವಾರ ಇಂಡಿಕದ ಇಂಚಿನ ಕವರ್ ಉಂಟು ಐನ್ ಪಾಡು ರೆಡ್ ಕವರ್ ಉಂಟು ಅದೇ ಕವರ್ ಪಾಡಿ ಇತ್ತೊಂದು ಶೋಕ್ ಮತ್ತು ಕಡೆಕ ಕಡೆ ದಾಂಡು ಈ ತಾಂಡು ಆತು ಒಂದಿತ್ತನ ತೆಂಚನ ತಪ್ಪು ಖಾಲಿ ಈತೈನ
ಒಂದು 2 ಗಂಟೆ ಬಿಡ್ತು ಪಾಕ ಇತ್ತೆ ಗಂಟೆ 10 ಆಂಡ್ ಲೇಟ್ ಇನಿ ತಿಂಡಿ ದೊಂಬು ಪೂರ ಬೈದಿನ ಅಂದ್ರೆ ಯಾನು ಪೊಕ್ಕಡೆ ಕವರ್ ಪಾಡ್ದೀನಿ ಮತ್ತೆ ಹಿಂಗಿಂದ ಹೆಂಚಿನ ಭರತನಾಟ್ಯ ಡ್ಯಾನ್ಸ್ಗೆ ಪಾಡ್ಲಿಕ್ಕೆ ಆತನು ಅವೆಂಚ ತಾಗ ನಂದಿಜ್ಜ ಅವು ಇಂಡಿಕ್ಕದತೆ ಅವು ಬೊಕ್ಕೊಂಜಿ ಕವರ್ ಪಾಡು ದಪ್ಪದ ಅವಂಡ ಇಂಚ ಕಲರ್ ಒಂದಿಚ್ಚಂಡು ಇದು ಪಣ ಕೈಟ್ ಕಡೆ ಅಂತ ಮಿಕ್ಸಿಡ್ ಕಡೆ ಅಲ್ಲ ಪಾಡ್ನಂಗ ಅವು ಕವರ್ ಪಾಡ್ಲತ್ತೆ ನೈತೆ 8 ಗಂಟೆ 10 ಕಾಲಣತೆ ಒಂಜಿ 16 ಗಂಟೆಗೆ ಮಿನಿ ಪಾಡು ಸತ್ಯ ಭರತನಾಟ್ಯಕ್ಕೆ ಪಾಡ್ಲಿಕ್ಕೆ ಆತನತ ಎಲ್ಲ ಇಂಚೋಣತೆ ಎಲ್ಲನ ಡಾರ್ಕ್ ಆಪುಂಡು ಕಲರ್ ಆನೆರುಣ್ಣತೆ ಯಾನು ಆತದಲ್ಲ ಕಲರ್ ಅವನ್ ಬಂದು ಕೈಟೆ ಮಿಕ್ಸಿಡ್ ಕಡೆನಾಗ ಇಂಚನೆ ಕೈಟ್ ಯೂಸ್ ಮಾಡ್ತಿದ್ದು ಬೊಕ್ಕ ಕೈಟೆ ಇಂಚ ಪಾಡ್ತೀನಿ ಬೊಕ್ಕ ಏತ್ತು ಸಾಧಾರಣ ಒಂಜಿ ತಿಂಗಳು ಕೈ ಇಂಥರ ಮಂಜಲ್ ಆದಿತ್ತು ಫೋನ್ ಬನ್ನಾಗ ಒಂಥರ ಮಂಜಲ್ ಅಪ್ಪನೆ ತೀ ಕಲರ್ ಅಂತ ಬೊಕ್ಕ ಫೋನ್ ಬನ್ನಾಗ ಒಂಥರ ಆರೆಂಜ್ ಬೊಕ್ಕ ಮಂಜಲ್ ಒಂದು ತಿಂಡಿ ಎಂಕ್ಲೆಗು ಉಂಗೇನ್ ಮೀನ್ದ ಸಾರು ಬೊಕ್ಕ ಇದು ಗಟ್ಟಿ ಚಪ್ಪೆದ ತಿಂದು ಇಕ್ಲಿ ಮತ್ತೆ ಹಿಂಗೆ ಪಾಡ್ನಾಗ ತಿಕ್ಕ ಬೊಕ್ಕ ಐದಾದ ಯೂಸ್ ಉಂಟು ಐನ್ ಪಾಡ್ನ ಒಯ್ಕ್ ಹಾಪುಂಡು ರೆಡ್ ಗಂಟೆ ಬೊಕ್ಕ ಕಲರ್ ಇಂಚಾತಲೆ ಕೊಂಡೊಂಥರ ಗ್ರೀನ್ ಇತ್ತು ಒಂಚೂರು ಡಾರ್ಕ್ ಕಲರ್ ಆತುಂಡು ನನ್ನ ಏನೇನು ಅಪ್ಲೈ ಮಾಡ್ಬೋದು ನೆಟ್ಟ ಯೂಸ್ ಆದ ಪಂಡ ನಮ್ಮನ್ನ ನೆತ್ತಿ ತುರಿಕೆ ಬೊಕ್ಕ ಡ್ಯಾಂಡ್ರಫ್ ಇತ್ತನ ಪೋಪುಂಡು ಬೊಕ್ಕ ಹೇರ್ ಫಾಲ್ ಆವುಂತನ ಅವಳ ಸ್ಟಾಪ್ ಆಪುಂಡು ಬೊಕ್ಕ ಹೆಡ್ಡೇಕ್ ಪೂರ ಇತ್ತನ ಮೈಗ್ರೇನ್ ಹೆಡ್ಡೇಕ್ ಅವು ಪೂರ ಕಮ್ಮಿ ಆಪುಂಡು ಕುಜಲ್ ಸ್ಟ್ರಾಂಗ್ ಆಪುಂಡು ಬೊಕ್ಕ ಒಂದೊಂಜಿ ಗ್ರೇ ಹೇರ್ಸ್ ಇತ್ತನಲ್ಲ ಅವು ಕಲರ್ ಆಪುಂಡು ಬೊಕ್ಕ ಜಾಸ್ತಿ ಗ್ರೇ ಹೇರ್ ಇತ್ತನಕಲು ನ್ಯಾಚುರಲ್ ಅದು ಒಂದೇ ಪಾಡ್ನ ಎಡ್ಡೆ ಅಂಗಡಿ ತಿಕ್ಕುನ ಹೇರ್ ಕಲರ್ ಪಾಡ್ನ ಇರ್ದಾರ ನಮ್ಮನ್ನ ಸ್ಕಾಲ್ಫ್ಗೆ ಮಸ್ತ್ ಪೆಟ್ಟು ಬೂರುಂಡು ಎತ್ತೊಟ್ಟಿಗೆ ಮೊಸರು ಪಾಡ್ದು ಮಿಕ್ಸ್ ಮಂತ್ ಪಾಂಡ ಕಂಡೀಷ್ನರ್ ಅದು ವರ್ಕ್ ಮಾಡ್ಪುಂಡು ಪಂಡ ಮೆಹಂದಿ ಪಾಂಡ ಡ್ರೈ ಆಪುಂಡತೆ ಚೂರು ಸ್ಮೂತ್ ಆಪುಂಡು ಸಿಲ್ಕಿ ಆಪುಂಡು ನಮ್ಮ ಶೋಕ್ ಮಂತ್ ಅಪ್ಲೈ ಮನ್ಪುಡು ಪಂಡ ಚೂರಿ ಕುಜಲ್ ದೆತ್ತದು ಸ್ಕ್ಯಾಲ್ಫ್ಗೆ ಫುಲ್ ಪಾರ್ದು ಶೋಕ್ ಅಪ್ಲೈ ಮನ್ಪುಡು ನೀನು ತಿಂಗೋಲ್ಡ್ 2 ಸಲ ಮನ್ಪುಡು ಅಟ್ಲೀಸ್ಟ್ ಒಂಜಿ ಸಲ ಅಂಡಲ ಪಾಡುಡು ಪರಿಮಡುಂಡು ಗೈಸ್ತುರೆ ಪಾಡ್ದಾಂಡು ಇತ್ತ ಗಂಟೆ ತನ್ಪಂಡ ಒಂಜಾಂಡು ಯಾನು 12:30 ಸ್ಟಾರ್ಟ್ ಮಾಡ್ತಿದ್ದೆ 12 ರಾತ್ರಿ 1 ಗಂಟೆ ಆಂಡು ಪಾಡ್ದು ನಾನು ಒಂಜಿ 2 ಗಂಟೆ 2:30 ಗಂಟೆ ತಿಂಡೆ ಯಾವಾಗ ವಾಶ್ ಮಾಡ್ತೀನಿ ವಾಶ್ ಮಂತ ಇವಾಗ ಕುಜಲು ಉಂಗುಂಡತೆ ಐರ್ ಬುಕ್ಕೊಂಡತೆ ಮಸ್ತ್ ರಫ್ ಆಯಿಲ್ ಕಪ್ಪು ಕುಚ್ಚಲ್ಲ ಅದಕ್ಕೋಸ್ಕರ ಕೊಕೊನಟ್ ಆಯಿಲ್ ಒಂದು ಆಯಿಲ್ ಪಾರ್ದು ಬುಕ್ಕ ನೆಕ್ಸ್ಟ್ ಡೇ ವಾಶ್ ಮಾಡ್ಬೋದು ಸ್ಮೂತ್ ಆಪು ಇನ್ನೀತ ಈ ಮಿನಿ ಬ್ಲಾಗ್ ನೀಡಗೆ ಏನು ಮಾಡ್ತಂದಿಲ್ಲ ಏರ್ ಪೂರ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬಂದಿತ್ತು ಒಂದಿಲ್ಲ ಅಕ್ಕಿ ಪೂರ ಸಬ್ಸ್ಕ್ರೈಬ್ ಮಾಡ್ತಿಲ್ಲ ವಿಡಿಯೋ ಇಷ್ಟ ಆಗಿತ್ತು ಲೈಕ್ ಮಾಡ್ತಿಲ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್